गाइस वेलकम बैक टू माय यूट्यूब चैनल बघा माता ಏನು ಚಲರ ಹುಷಾರಲ್ಲರ ಮಸ್ತ್ ದಿನ ವ್ಲಾಗ್ ಮಾಡ್ಪದೆ ಇತ್ತೆ ವ್ಲಾಗ್ ಮಾಡ್ಪದೆ ಅಂತ ಇಂಕ ಟೈಮ್ ಎತ್ತಿಕೊಂಡಿದ್ದಿದೆ ಪಂಡ ಗೊತ್ತಿತ್ತೆ ನನಗೆ ಕಾಲೇಜ್ ಸ್ಟಾರ್ಟ್ ಆಯ್ಬೇಕು ಅವಳ ಇತ್ತ ಡಿಗ್ರಿ ಲೆಕ್ಕ ಅಂತ ಕೊಯಂಬಿ ಅತ್ತೆ ಡಿಗ್ರಿ ದಾಂಡ ಕಾಲೇಜಿಗೆ ಹೊರಬರಕ್ಕೆ ಹೋದು ಒಂಜಿ ಪಂಡ ಫ್ರೀ ಒಂದು ಕ್ಲಾಸ್ ದಿನ ಡೈಲಿ ಉಪ್ಪುಜಿ ಪಂಡ 4 ಗಂಟೆ ಮುಟ್ಟ ಅಂಚಪುರ ಉಪ್ಪುಜಿ 3 ಗಂಟೆ 3 ಗಂಟೆ ಒಂದು 4 ಪೀರಿಯಡ್ 4 ಅಂಚಪುರ ಇತ್ತಿಡು 3 ಅಂಚತ್ತು ಕಂಪಲ್ಸರಿ 4 ಗಂಟೆ ಮುಟ್ಟ ಉಂಡೆ ಅದು ಬೊಕ್ಕ ಪ್ರೋಗ್ರಾಮ್ ಏನಿತ್ತನ ಐಕ್ ಬೀರ 5 ಗಂಟೆ ಮುಟ್ಟ ಅವು ಪೋದು ಇಂಚು ಬಣ್ಣಗ ನಂಗೆ ಸುಸ್ತಾದು ಪೋಪುಂಡು ಏತ ಕಾಯ್ತಲಿತ್ತಲ್ಲ ಅಲ್ಲಿ ಪಡ್ದು ನಡ್ತಂದು ಬರೋಡು ಐದು ಬುಕ್ಕ ಅಂದು ಬಚ್ಚಿದೆ ಪೋಪುಂಡು ಬುಕ್ಕ ಅವೇ ಬರ ಪುರ ಇಪ್ಪುಂಡು ಓದ್ಯಾರ ಪುರ ವೇಟ್ ನೆಟ್ಟೆ ಆಂಡ್ ಅಂಚದು ಇಂಕ ಲಾಗ್ ಮನ್ಪೇರ ನಾವು ನಿಜ್ಜಂಡು ನನ್ನ ಆಪುಜಿ ಇಂಕ ಅಂಚದು ಇತ್ತೆ ಇನ್ನೊಂಚೂರು ಇನ್ನಿಲ್ಲ ಅಂಚೆ 4 ಗಂಟೆಗೆ ಬಿಡ್ತೀನಿ ಐನತ್ತು ನಾಳೆ ಇವಣಿಗೆ ಎತ್ತದೆ ಇನ್ನೊಂಚು ಲಾಗ್ ಮನ್ಪುಗ ನಾನು ಮಸ್ತ್ ದಿನ ಅಂಡತ ಮನ್ಪಂದೆ ಬದಾಲ ಕಂಟೆಂಟ್ಲಿ ಇಜ್ಜಿತ್ತೆ ಇತ್ತೆ ಒಂಜೇ ಕಂಟೆಂಟ್ ಅನ್ನು ಕಾಲೇಜ್ ಪೋಪು ಬರ್ಪುಣ ಅವೇ ಪುನಿ ಅಂಚ ಅವು ಕಾಂಡ ಅರ್ಜೆಂಟೇ ಪೋಪುಂಡು 4 ಗಂಟೆಗೆ ಅಲ್ಪ ರೀಚ್ ಆವಡು ಇಂಚದು ಕಾಂಡ ವೀಡಿಯೋ ಮನ್ಪರ್ಲ ಅಪ್ಪಜಿ ಅಣ್ಣ ಒಂಜತ್ತು ನಾನು ವೀಡಿಯೋ ಮನ್ಪೇನೆ ಕಾಲೇಜಿದಲ್ಲ ಅಡ ಆಯ್ತ ಟೈಮ್ ಇಜ್ಜಿದ ಪಂಡ ಫಸ್ಟ್ 2 ವಾರ ಆಯ್ನ ಹತ್ರ ಕಾಲೇಜ್ ಸ್ಟಾರ್ಟ್ ಅದು ಇತ್ತೆ ಬೊಚ್ಚಿಂದು ಚೂರು ಪ್ರೆಸೆಂಟೇಷನ್ ಅವು ಪೂರ ಉಂಡು ಇದೆಲ್ಲ ಉಂಡು ಇಂಕ ಪೂರ ಮಂತದ್ದು ಒಂದು ಚೂರು ಒಂಜಿ ತಿಂಗಳು ಪೂರ ಸೆಟ್ ಆಯ್ ಬುಕ್ಕ ವೀಡಿಯೋ ಮನ್ಪಂದೆ ಅಂಚ ಜ್ಯೂಸ್ ಇತ್ತು ಅವನು ಅರ್ಧ ಪಾರಿ ನಡ್ತಾಗ ಅಕ್ಕ ಗಾಂಡು ಬಂದೀತೆ ಇತ್ತೇನು ರಪಕ್ಕ ಒಂಜಿ ಕುಂಟ ಅರ್ಧದ್ದು ಬರ್ಪೆ ಕುಂಟರ್ತ ಒಂಜಿ ಅಡ್ತದೊಂಜಿ ಬರ್ಪೆ ಅಂದು ಪಂಡಿತ್ತೆ ಬರ್ಸ ಬಯ್ಯ ಅನಗ ಬರ್ಸ ಸ್ಟಾರ್ಟ್ ಆಪುನು ಯಾಪ ಶನಿವಾರ ಬಯ್ಯ ಸ್ಟಾರ್ಟ್ ಆತನು ಬರ್ಸ ಇತ್ತು ಡೈಲಿ ಕೋಡೆಲ್ಲ ಬರ್ಸ್ತಾರೆ ಅವಳ ಬರ್ಸ ತೆಡ್ಲು ಪಂಡ ನಮ್ಮ ಮರೆಯಲಾಡ್ಲ ಅಂಚೆ ತೆಡ್ಲು ಬರ್ತದಪ್ಪ ಅಂಚ ತೆಡ್ಡಿಲು ಬರೋದುಂಡು ತೆಡ್ಡಿಲು ಮಿಂಚು ಪೂರ ತುಲೆ ಬರ್ಸಕ್ಕೆ ಬಾರಿ ಇಷ್ಟನೇ ಇಜ್ಜಿದೋ ಜೋಡಿ ಯಾಪ ತುಲೆ ಇತ್ತೆ ಬರ್ಸ ಬರ್ಪುಣ ಇವತ್ತು ಷಷ್ಟಿಗೊಂಜಿ ಬರ್ಸ ಬರ್ಪುಣತೆ ಇತ್ತೆ ಒಟ್ರಸಿತಲೆ ಯಾಪ ದೊಂಬು ಯಾಪ ಬರ್ಸ ದಾಲ ಗೊತ್ತಾಪುಜಿ ಕಾಂಡ್ಲಕ್ಕ ಫುಲ್ ಜಾಲ್ ಗಲೀಜಾದ ರಡ್ಡಡ್ ಸಲ ಅಡಿಪುಲ ಕಾಪು ಬಯ್ಯಂತ ಅರ್ಥ ದೀಪ್ನೆ ಅಂಡ ಪಂಡ ಕಾಂಡ ಕಾಲೇಜ್ ಬಂದು ಚುರೀಜಿ ಆವಡು ಪಂಡ ಅಡಿಪ್ಪು ಅಂಡ ಬೇಗ ಹಾಪುಂಡು ಆಂಡವು ಕಾಂಡಲಕ್ಕನ ಫುಲ್ ಇತ್ತನ ತಾರದ ಪುರ ಬೂಡು ದಿಪ್ಪಿನ ಇಟ್ಟೆ ಎತ್ತು ಬೇಕಲಕ್ಕಲ ಐಟೇ ಬುಕ್ಕ ಅಂದು ಪೊರ್ತು ಪೋಪುಂಡು ಅಂಚ ಬುಕ್ಕ ಕುಂಟಂತು ಪಣ್ಪುನೆ ಬೊಡ್ಚಿ ಒಂದು ಇತ್ತಿಲನೆ ಮೇಲೆ ಇದೆ ಫಸ್ಟ್ಗೇನು ಅರ್ಧದು ಬರ್ಪೆ ಬುಕ್ಕ ಚೂರು ಬುಕ್ಕ ಪಾತಿರುವೆ ಇಂಥವಲ್ಲ ಸಣ್ಣ ಚಿನ್ನು ಪೊಲ ಗೊತ್ತಿಲ್ಲ ಪೂರ ಅಂಡು ಬೇಲೆ ಪೂರ ಅದು ಬೇಲೆ ಬಣ್ಣ ಆತ ಅಂಡು ನಾನು ಗೈದಪ್ಪಿದೆ ಇದ ನಾನು ಕೋರಿ ಪಾಡ್ರಿ ಚೂರು ಬುಕ್ಕ ಪಾಡ್ನಿ ಬುಕ್ಕ ಒಂಚೂರು ಬೀಡಿ ಪೂರ ಅಮ್ಮನ ಕಟ್ಟಾಕಿಡ್ತಾನೆ ಪೂರ ಅಮ್ಮನ ಚೂರು ಮೀದು ಬುಕ್ ಒಂಚೂರು ಬರೆಯಾರ ಕುಳ್ಳೋಡು ಒಂಚೂರು ಬರೆದ ನೋಡ್ಸಿ ಇನ್ಕಂಪ್ಲೀಟ್ ನಾವು ಒಂದು ಕಂಪ್ಲೀಟ್ ಚೂರು ಓದು ಪೂರ ಓಡು ಉಪ್ಪಿತ್ತೆ ಚಿನ್ನು ಕಜಿ ಮಂಚಿಜ್ಜಾನೆ ಮಧ್ಯಾಹ್ನ ಅಂಚಿತ್ತೆ ಚಿಂತೆ ಹೆಗ್ಗಂದು ತೆತ್ತಿ ಬೇಯ್ಪಾದ ದೀತಾಳೆ ಇದಾದನ ಸ್ಪೆಷಲ್ ಮನ್ಪಾಲ್ ಹೋತಲ್ಲ ದಾಯಪಂಡ ತಾರ ಇಜ್ಜಿ ತಾರೆ ಕಂತಂತ ಹಸಲ ಹಾಪುಜಿ ಮೂರನೇ ಅಂಗಡಿ ಇಟ್ಕೊಂಡಿದ್ದೆ ಈತೇಲಿ ತಾರ ಐಕೆ ರೂಪಾಯಿ ಚಿನ್ನು ಈತ ಇಟ್ಟು ದಾದಾ ಪಂಡ ಅವು ಅರ್ಧ ತಾರ ಇಲ್ಲ ಇಡಿ ಮಂತ್ರ ಬರಂದ ದಾತ ಪಂಡ ಈತೇ ಇಲ್ಲಿ ಆಯ್ತು ಅಂಚ ತಾರ ಈಗ ಬಂದಿತ್ತೆ ಕೋಡೆಲ್ಲ ತಾರೆ ಪಟ್ಕಾಜಿ ಬಂದಿದ್ದು ಇನ್ನೊಲ್ಲ ಓಲ್ ಪಟ್ಕಲ್ಬಿ ತಾರ ಇಡು ಅಂಗಡಿ ಕಮ್ತು ಕೊಡ್ದು ಅಸಲ ಒಂದು ಇಪ್ಪತ್ತು ಮೀರ ಮೆತ್ತ ಬರ್ತದೆ ಅಂಚ ಚಿನ್ನಿ ತಂಜಿ ದಾದ ಸಿಂಪಲ್ ಅದು ಹೆಗ್ಗರಿ ಮಂದಿಲ್ಲ ದಾದ ಎಂಚ ಮನ್ಪಲ್ಲದು ಪುರ ತುಕ್ಕನಮ್ಮ ಮುಂಜೆ ತೊಂದಿಲ್ಲ ಅಂತ ಸಿಪ್ಪೆ ಪುರ ಎಲ್ಲಿ ನೀರು ಬಾಡ್ನ ಕಡೆ ನಾವು ಮಲ್ಲ ನೀರು ಮತ್ತೆ ಒಂತೆ ಮಾಡ್ರ ಇಲ್ಲಿ ನೀರು ಓಕೆ ಇಲ್ಲಿ ಟೊಮೆಟೊ ಮತ್ತು ಜೀರಿಗೆ ಮತ್ತು ಹೊರಪ್ಪ ಮಿಕ್ಸ್ ಓಕೆ ತೊಲೆ ಬೆಳ್ಳುಳ್ಳಿದೆ ಇದಲ್ಲ ಬೊಕ್ಕ ಟೊಮೆಟೊ ಒಂಜಿ ಅಂತ ನೀರುಳ್ಳಿ ಇಂದೇನು ಪೂರ ಸಿಪ್ಪೆ ತೆಪ್ಪನಾಗ ಹಾಕ್ಕೊಂಡು ಒಂದು ಎಲ್ಲಿ ಇಪ್ಪುಡೆ ಮಲ ಖಾಲಿ ಆಗ್ತದೆ ಬುಕ್ಕನೆ ಕವ್ವೆ ಜೀರಿಗೆ ಮೆತ್ತೆ ಕೊತ್ತಂಬರಿ ನಮ್ಮ ಡೈಲಿ ಯೂಸ್ ಮಾಡ್ಪುಣ ಇಂಗ್ರೀಡಿಯೆಂಟ್ಸ್ ಪಾಡ್ನೆ ಮುಂಚೆ ಪಾಡ್ರಿಜ್ಜ ಮುಂಚಿದ ಪೊಡಿ ಪಾಡ್ರೆ ಮುಂಚೆ ಒಂದಿನ ಪೂರ ಕಡೆದ ಅವಡ ತನಗ ಕಡೆ ಓಡು ತಲೆಜ್ಜಿ ಟೊಮೆಟೊಲ್ಲ ಒಂಚಿ ಬೆಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿ ಕಡೆ ಅರಜಿ ಪಾಡಲ್ಲ ಬೊಕ್ಕ ಪೂರ ಸೇಮ್ ಕೊತ್ತಂಬರಿ ಅವು ಪೂರ ಬೊಕ್ಕ ಮುಂಚಿದ ಪೊಡಿ ಪಾಡ್ನ ಮುಂಚೆ ಮುಂಚಿದ ಪೊಡಿ ಪಾಡ್ನ ಅತ್ತೆ ಅಂಚ ಆ ತನಗ ಇನ್ನೊಂಜಿ ಫ್ರೆಶ್ ಅಪ್ ಆದ ಒಂದು ಇತ್ತು ಪೋಪು 5 ಗಂಟೆ ಅದು ಬರ್ತೈತಲೆ 5 ಗಂಟೆ ಟೈಮ್ ಎಂಚ ಪೋಪೊಂದಿಜ್ಜಿ ಪಯ್ಯ ಬತ್ತು ಕುಳ್ಳಗನ ಏನಾರ ಬುಕ್ಕ ಅಂತೂ ಟೈಮ್ ಪೋಯಿನೇ ಗೊತ್ತಾಪುಜಿ ಬುಕ್ ಅಂತ ಜತ್ತಿ ಬಾಲಕ್ಕ ಕಾಣಲ್ಲ ಅಂಡ್ ಇತ್ತೆಂದು ಕಾಣ್ಲಕ್ಕೆ ಇರಲಾಪುಜಿ ಬರ್ಸ ಬರ್ಬಿಡದ ಪೋ ಚಳಿ ಚಳಿ ಚೆಪ್ಪುಗ ಮುಂಡಂಚ
ಅಂಚ ಅದು ಇತ್ತೆ ನಾನು ಒಂಚೂರು ಫ್ರೆಶ್ ಅಪ್ ಅದು ಬರ್ಪಾತ ನನಗೆ ಚಿಣ್ಣುನ ಕಡೆದು ಪೂರ ಬುಕ್ಕ ತಿಕ್ವೆ ಈರುಳ್ಳಿ ಪೂರ ರೆಡಿ ಮಂದಾಲ ಚಿನ್ನು ಕಡೆದು ಪೂರ ದೀತಾಲ ಎಣ್ಣೆ ಬಾರ್ದು ಚೂರು ಬೆಚ್ಚಾವಾಡು ಲೇಟ್ ಕಟ್ ಮಾಡಿದ್ರೆ ಪೊಡಿ ಕೆಂಪರೆ ಇದೆಲ್ಲ ಇರ್ತದ ಅವೇ ಮಂಜಲ್ ಆಡ್ತೇನೆ ಬಾಳಂಬಲ್ಲ ಚಿನ್ನು ನನ್ನ ಐತೆ ಸಿಂಪಲ್ ತುಳಿ ಜಸ್ಟ್ ನಂಜಿ ನೀರುಳ್ಳಿ ಟೊಮೆಟೊ ಫ್ರೈ ಮಾಡ್ತದೆ ಚೂರು ಮಂಜಲ್ ಮಾಡ್ದು ಐಕು ಮಿಕ್ಸ್ ಮಾಡ್ತಾರೆ ಕಡೆನಾಗ ಪಾಂಡ ಬೊಕ್ಕ ಪಾಡೋಡಲ್ಲಿ ಇದ್ದಿದ್ದಲ್ಲ ಇದ್ರ ಬೊಕ್ಕ ಅವು ಕಡೆ ಪಾಡ ಕೊದ್ದಿದ್ದು ಕೆತ್ತಿ ಪಾಂಡ ರೆಡಿ ಆಯ್ತು ಚಿನ್ನು ಮಂತೊಂದೇನೆ ಇದು ಫ್ರೈ ಆಯ್ರನೇ ಇಟ್ಕೊಂಡ ಪಾಂಡ ಎತ್ತದಲ್ಲಿ ಯಾಕಡೆ ಕಡೆ ದಿನ ರೆಸ್ಟ್ ಮಾಡೋದಿಲ್ಲ ಮುಂಚೆ ತಡಿ ಮಾಡಿದ್ದೆ ಪಾಡು ನಾನ ಪಾಡು ನೀರು ಬೋರ್ಡ್ ಪಾಡು ತೆಲ್ ಪಾಂಡ ತೆಲ್ ಪಾಡು ನೆಕ್ಕು ಬುಕ್ಕ ಮುಂಚಿದ ಪಡಿ ಮಾಡ್ರೆ ಯಾವ ತೆಲ್ ಪಾಂಡು ಮಸ್ತ್ ಬುಕ್ಕನಾಗ ಸರಿ ಹಾಕ ಗೋಧಿ ಬೊಕ್ಕ ಒಂಚೂರು ತೆಲ್ ಬೋರ್ಡ್ ಜಾಸ್ತಿ ಜನ ಅಲ್ಲತ್ತ ಮಸ್ತ್ ಖಾರ ಉಂಟು ಈ ಮುಂಚೆ ತಡಿ ಒಂಜಿ ಸ್ಪೂನ್ ಪಾಂಡು ಮಸ್ತ್ ಖಾರ ಉಂಡು ಒಂಚೂರು ಜಾಸ್ತಿ ಪಾಡ್ರೆ ಪೋಚವ ಉಪ್ಪು ಆಡ್ರಿ ಚಿನ್ನು ನೆತ್ತಲಿತ್ತು ಉಪ್ಪ ಸಮ್ಮಿಕ್ಸ ಸರಿ ಕಲ್ಲು ಉಪ್ಪು ಆಡೋದಿಲ್ಲ ಅಲ್ಲ ನಮ್ಮ ಸೋಕು ಮಿಕ್ಸ್ ಮಂತದ್ದು ಗೋಧಿ ಬೊಕ್ಕ ತೆತ್ತಿ ಬಾರ್ದದ ಇತ್ತೆ ಪೂರ ಪಾಡ್ದಂಡ ಪೂರ ನಾನು ಅವು ಚೂರು ಗೋಧಿ ಬೊಕ್ಕ ತೆತ್ತಿ ಪಾಂಡ ರೆಡಿ ಆಂಡ್ ರಪಕ್ಕ ಜಾಸ್ತಿ ತಲೆ ಕೊಡ್ಚು 20 ನಿಮಿಷ 20 ನಿಮಿಷ ಬೋಡ್ದು ಆಮೇಲೆ ಕೊದ್ದಿಯರ ಬೋಡ್ದು ಅಂತ ಬಿಡ್ತು ಕಡೆಯಲ್ಲ ಪೂರ ಅಂಡ ಬೇಗ ಹಾಕೊಂಡು ಮಿಕ್ಸಿಡ್ ಅಂಚ ಸೊ ಚೂರು ಕೊದ್ದಿ ಹೇಳತ್ತನ ಒಂಚೂರು ತೆತ್ತಿ ಬಾಂಡು ಕೊದ್ದಿ ಹೇಳತ್ತಂತೆ ರೆಡಿ ಬಾಗ ಅನ್ಕೊಡು ಉಪ್ಪು ಕೊದ್ದಿ ಆಡತ್ತ ರೆಡಿ